ಮಂಗಳಮೂರ್ತಿ ಗಣಪತಿ ಕಥೆನ ಕೇಂದರ ಆನೆ ಮೂನೆ ಬತ್ತಿನ ಕಥೆನ ಕೇಂದರ ಮಂಗಳಮೂರ್ತಿ ಗಣಪತಿ ಕಥೆನ ಕೇಂದರ ಆನೆ ಮೂನೆ ಬತ್ತಿನ ಕಥೆನ ಕೇಂದರ ವಿಘ್ನೇಶನ ಪುಣ್ಯದ ಕಥೆನ ಕೇನೊಡು ಮಾತೆರಲ ಸುಗಿಪೊಡು ಅನುದಿನಲ ಮಂಗಳಮೂರ್ತಿ ಗಣಪತಿ ಕಥೆನ ಕೇಂದರ ಆನೆ ಮೋನೆ ಬತ್ತಿನ ಕಥೆನ ಕೇಂದರ ನೇತ್ರಧಾರಿ ಶಿವಮೂರ್ತಿ ತ್ರಿಶೂಲ ಪತ್ತದ ಪಿದಡಿಯರು ರಕ್ಕಸೆರೆ ಮರ್ದನುಗೂ ಅಮಸರದ ಲಡಾಯಿಗ ಪಾರ್ವತಿ ದೇವಿ ಮಲ್ತೆರು ಗಣಪನ ಮೂರ್ತಿನೇ ಕೊರಿಯೇರು ಅಪಗಾನೆ ಗಣಪಗ ಜೀವನೇ ಗಣನಾಥನೇ ಶ್ರೀ ಗೌರಿನ ಕಾವಲುಗುಂತುವೆರೆ ರಕ್ಷಣೆಗುಂತುವೆರೆ ಮಂಗಳಮೂರ್ತಿ ಗಣಪತಿ ಕಥೆನ ಕೇಂದರ ಆನೆ ಮೋನೆ ಬತ್ತಿನ ಕಥೆನ ಕೇಂದರ ಗಣಪತಿನ ರುಂಡನು ಕಡುಪುವೆರು ಶಿವದೇವರು ಪಾರ್ವತಿಯೇ ಬುಲಿತೇರು ಮಗನ ಪ್ರಾಣ ಎನ್ನೊಂದು ಗಣಪಗ ಕೊರಿಯೇರು ಜೀವ ಕೊರಿಯೇರು ಮಂಗಳಮೂರ್ತಿ ಗಣಪತಿ ಕಥೆನ ಕೇಂದರ ಆನೆ ಮೂನೆ ಬತ್ತಿನ ಕಥೆನ ಕೇಂದರ ವಿಘ್ನೇಶನ ಪುಣ್ಯದ ಕಥೆನ ಕೇನೊಡು ಮಾತೆರಲ ಸುಗಿಪೊಡು ಅನುದಿನಲ ಮಂಗಳಮೂರ್ತಿ ಗಣಪತಿ ಕಥೆನ